ಯಾನು ಬಂದಾಗ ಒಂಚೂರು ಲೇಟ್ ಆದದ್ದು ಮುಂಚೆ ಆದದ್ದು ಭಾರಿ ಕ್ಲೀನ್ ಸಂದೇಶ ಸರ್ಕಾರಿ ಕಾಲೇಜ್ ನಿಜವಾದ ಒಂಜಿ ಇತ್ತದ ಕಾಲಗೂ ಒಂದು ಎಡ್ಡೆ ಒಂದು ಸಂದೇಶ ಈ ಸಿನಿಮಾ ಕೊಡ್ತೀವಿ. ಈ ಕನ್ನಡ ಮೀಡಿಯಂ ಬಂದು ಒಂಜಿ ಚಲ್ಲ ಮಲ್ಪನಾಕ್ಲಿಕ್ಕೆ ಕನ್ನಡ ಮೀಡಿಯಂ ಕಲ್ತಿನಾಕಲ್ಲ ಒಂಜಿ ಏತು ಉನ್ನತ ಸ್ಥಾನದ ಅಲಂಕಾರ ಮಲ್ಪಲಿ ಬೊಕ್ಕ ಜೋಕ್ಲೆ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ. ಭಾರಿ ಶೋಕದ ಮೆಸೇಜ್. ವೆರಿ ಗುಡ್. ಪೇರೆಂಟ್ಸ್ಗಂತೂ ಹೈಯೆಸ್ಟ್ ಮೆಸೇಜ್. ಗುಡ್. ಭಾರಿ ಒಂಜಿ ಪೊರ್ಲುದ ಒಂಜಿ ಪಿಕ್ಚರ್ ಕೊಡ್ತೇರು. ಭಾರಿ ಸಂತೋಷ ದಾಯಪನಾಡ ಇನ್ನಿತ ಸಂದರ್ಭಡ್ ಆ ರೀತಿಯಾದ ಕನ್ನಡ ಸ್ಕೂಲ್ ಬಂದಾಪುಡು ಬೊಕ್ಕ ಈ ಒಂಜಿ ಪಿಕ್ಚರ್ ಮೂಲಕ ಒಂಜಿ ಫಿನ್ಲ್ಯಾಂಡ್ ಇತ್ತಿನ ಒಂಜಿ ಪೊನ್ನು ತನ್ನ ಅಪ್ಪೆಗೋಸ್ಕರ ಎಂಚ ಬರ್ಪಲ್ ಅಂಚೆನೆ ಮುಲ್ಪ ನಮ್ಮ ಊರುಡು ಕಲ್ತಿನ ಪೊನ್ನು ಫಾರಿನ್ಗೆ ಪೋಯರೆ ಆ ರೀತಿಯಾದ ಅರಿತಪ್ಪಿಸುವರು ಆ 5 ಬೊಕ್ಕ ಅಕ್ಲು ಆ ರೀತಿಯ ಮನಪರಿವರ್ತನೆ ಹಾಕೊಂಡು ಈ ಮೂಲಕ ನಮ್ಮ ಪ್ರತಿಯೊಂದು ಅಪ್ಪೆಮ್ಮನ ತೂವಡಿನ ಎಡ್ಡೆ ಪಿಕ್ಚರ್ ದಾಪನಂಡ ನಮ್ಮ ಜೋಕ್ಲಿಗೆ ಆ ರೀತಿಯಾದ ವಿದ್ಯೆ ಕಲ್ಪ ಪಂದದ್ದು ಆ ವಿದ್ಯೆದೊಟ್ಟಿಗೆ ಹಾಕ್ಲಿಕ್ಕೆ ಆ ರೀತಿಯಾದ ಮೌಲ್ಯ ಕಲ್ಪ ಪಂಪಿನ ಎಡ್ಡೆ ಸಂದೇಶ ಕೊಡ್ತೀರಿ. ಪ್ರತಿಯೊಂದು ಕುಟುಂಬ ಸಮೇತವಾದ ಪಿಕ್ಚರ್ ತೂವಡು ಪಂದೆ ನನ್ನ ವಿನಂತಿ.